ಪುನೀರೆ ಗಂಡ ಕಾಲ್ ಮಲ್ಪಗಾತ ಶ್ಲೋಕ ಕಾಲ್ ಮಲ್ಪಗ ಸುಮಾರು ದಿನ ಅಂಟ. ಹಲೋ ಪಾಲ್ಯ ಬೆಂಕಿ ಅಕ್ಕ. ಹಲೋ ಶ್ಲೋಕ ಎಂಚೊಲ್ಲ? ಹಾ ಯಾನ್ ಹುಷಾರ್ಲೆ ಏನೇನ್ ಚೊಲ್ಲರ್? ಹಾಂ ಯಾನ್ ಸೌಖ್ಯ. ಬರ್ಸತ್ತ ಭಯಂಕರ ನಿಖಿಲ್ ಅಲ್ಪ ಬೊಲ್ಲ ಬೈದಿನ್ ಗೆತ್ತ ಇಂಚ ಬೊಲ್ಲ ಜತ್ತಂಡ ಅಂದಕ್ಕ ಓ ಅಂದ. ಶ್ಲೋಕ ನೀನು ಐಡಿಯಾ ಮಲ್ಪುಗೆ ಈ ರಪ್ಪ ಕೊನೋದು ಪಿದ ಎಲೆಂಚಿದಿಲ್ಲ ಬೇಗ ಜಪ್ಪು. ನಿನ್ಗಿದು ಬೇಕಿತ್ತ ಮಗನೇ ವಾಪಸ್